ಮಾತ್ರ ನಮಸ್ಕಾರ ತುಲೆ ಯಾನಿತೆ ಏಷ್ಯಾ ಮಾಲಕ್ಕೆ ಬರ್ತದೆ ಪಂಡ ಮಾಲ್ ಆಫ್ ಏಷ್ಯಾಗೆ ತುಲೆ ಈ ರೀತಿ ಉಂಟು ಜನಸಾಗರ ಉಂಟು ಕಂಡಾಪಟ್ಟೆ ಸೊ ದೆತ್ತೊಳೆ ಒಂದು ಸರ್ತಿ ರೌಂಡ್ ಪೋಯಿ ನಮ್ಮ ಎಂಚವರ ಉಂಟು ದನ ಸಂಗತಿ ಇದು ಮಾಡಿದೆ ತುಲೆ ನಿಗ್ಲೆಗೆ ಆ ಒಂಜಿ ಸೈಡ್ ನಿಗ್ಲೆಗೆ ಆ ಕಾರಂಜಿ ತೋಜುಂಡು ಬುಕ್ಕ ಮೂಲ ತುಲೆ ತುಲತೆ ಎಂಕಲ ಎಂಟ್ರೆನ್ಸ್ಗೆ ಪೋಂದುಲೇನು ಎಂಚಪುರ ಉಂಡು ದಾನ ಸಂಗತಿಂದ ತುಕ ತುಲತೆ ಆ ಒಂಜಿ ಇಲ್ಲಿ ತೋಜಿನತ ಅವೇ ಮಾಲ್ ಆಫ್ ಏಷ್ಯಾ ತುಲೆ ಮೂಲೊಂದು ಜಟ್ಕುರು ದಲ್ಪೊಲ್ಲೇನೆ ಸೊ ದತ್ತೊಲ ಇರ್ಬೋದು ತುಕ ನಮ್ಮ ಎಂಚಪುರ ಉಂಡು ದಾನ ಸಂಗತಿ ಪಂಡದು ತೊಲೈಬೋದು ನಮ್ಮ ಎಂಚಪುರ ಉಂಡಾಡದು ತುಲತೇನು ಉಳಗೆ ಎಂಟ್ರಿ ಕೊರೊಂದುಲ್ಲ ತುಲೆ ಮೂಲ ಗಾಡಿ ಕಾಂಡವಟ್ಟೆ ಬರೋದುಂಡು ತುಲೆ ಉಳದ ಪುಡ ತುಲೆ ಈ ರೀತಿ ಉಂಟು ತುಲೆ ಜಾಗಂದು ಇದೊಂದು ಎತ್ತು ಸಮಯ ಓಪನ್ ಆದಂದು ಮುರಣಿ 25 ಓಪನ್ ಆಯ್ನೆ ಸೊ ತುಲೆ ಈ ಒಂದು ರೀತಿ ಉಂಟು ತುಲೆ ಮೂಲು ಕಂಡಪಟ್ಟೆ ಅಂದುಪುರ ಉಂಡು ತುಲೆ ಎನ್ನ ಪಿರೋ ಜಾಗ ಪಿರೋದ ಬಿಟ್ಟು ತುಲೆ ಜನಕ್ಕಳು ಕಂಡಪಟ್ಟೆ ಬರೋಂದುಲ್ಲೇರೆ ತುಲೆ ಮೂಲದಲ್ಲಿ ಬಂಗಡ ಮೂಲ ಪೋಂದಿಲ್ಲ ಮೂಲ ತುಲೆ ಎತ್ತ ಉಳಾಗಿತ್ತ ಎಂಕಳ ಎತ್ತದ ತುಲೆ
ಇಕ್ಕಿದ್ರೆ ಈ ಮಾಲ್ದೊಳಗೆ 3-4 ಜನ ಬರ್ತದೆ ಅದರಲ್ಲೇ 1-2-3 ಜನ ಉಳ್ಳೇರು. ಓಕೆ ಒಂಜಿ ಫುಲ್ ರೌಂಡ್ ಮಲ್ತ ಎಂಕಲ ಈ ಒಂಜಿ ಮಾಲ್ದ ಓಲಾಯ್ಡ್ ಕೊಲೆ ಹೆಚ್ಚಿನ ಪೂರ ನಾನಾ ಇರ್ತದ ಬ್ರ್ಯಾಂಡ್ ಪೂರ ಮುಳು ಉಂಡು. ಸೊ ನಿಮಗೆ ಶಾಪಿಂಗ್ ಮನ್ಪುರ ಇಡೀ ಬರೋಳಿ ಒಂಡ ವೀಕೆಂಡ್ ಉಂಡ ಭಯಂಕರ ರಶ್ ಪುಡು ಒಂಡ ಜಿಂಜ ಜನಕ್ಕಳು ಪೇರು ತುಳೆ ಏತ್ತೊಂಜಿ ಅಂದಪುರ ಉಂಡು ತುಳೆ. ತುಲೆ ಎಂಕ್ಲೊಂಜಿ ಈ ಒಂಜಿ ಮಿತ್ತ ಫ್ಲೋರ್ಗೆ ಬತ್ತ ಮೂಲ್ತಲೆಗೆ ಈ ರೀತಿ ಉಂಡು ಮುಲ್ಪ ತುಲೆ ಹೋಮ್ ಸೆಂಟರ್ ಉಂಡು ಬೊಕ್ಕ ನಾನಾ ರೀತಿದ ಅಂದಪುರ ಉಂಡು. ಇದನ್ನು ತಿರ್ಕೊಂಡ ಫುಲ್ ಒಂಜುಡೆ ಬೋಡಾಪಣ ಎಂಕ್ಲೆಗೆ ನಿಗ್ಲೆ ಇಲ್ಲಡೆಗೆ ಬೋಡಾಪಣ ಐಟಮ್ ಪೂರ ಮೂಲ ತಿಕ್ಕೊಂಡು ಈ ರೀತಿ ಅಲ್ಪ ಮಲ್ಪ ಅಂದ್ರೆ ಬೋಂಡ ತೆಕ್ಕೊಳ್ಳಿ ನಿಗ್ಲೆ. ಒಂದು ಇಲ್ಲಡೆ ಬೋಡಾಪಣ ಸಾಮಾನು ಪೂರ ಮೂಲುಂಡು ದೆತ್ತ ಉಳಾಯಿಗೆ ಬತ್ತ ತುಳೈತೆ ಮುಗ್ಳು ಮೂಲೊಂಜಿ ದೆತ್ತ ಎದುರುಕೊಳ್ಳೋದು ಎಂದು ಬಂದಿದ್ದಾರೆ ತುಳೆ ಫುಲ್ ತೋಜುದುಂಡು ಪ್ರತಿ ಒಂಜಿ ಸಾಮಾನು ಪೂರ ಅಲ್ಲ ಮುಳ್ಳ ನಿಗ್ಲೆಗೆ ತಿಕ್ಕೊಳೋದಿಲ್ಲ ಪೂರ ತಿಕ್ಕಲ್ಲ. ಓಕೆ ಬಡ ಇತ್ತೆ ಪೂರ ಆಫರ್ ಪೂರ ನಡ್ತದುಂಡು. ಸೊ ಅದಕ್ಕೋಸ್ಕರ ಜನಕ್ಕಳು ಕಂಡಪಟ್ಟೆ ಒಳ್ಳೆಯ ಮುಳೆ ತುಳೆ ತುಳೆಂದತ್ತೆ ಓಮ್ ಸೆಂಟರ್ ಉಳಾಯಿಲೇನೆ ಪಂಡ ನಿಗ್ಲೆ ಬಡಪಣ ಅಂಚಿನ ಐಟಮ್ ಪೂರಲ ಮೂಳು ತಿಕ್ಕೊಂಡು ಪ್ರತಿ ಒಂಜಿಲ್ಲ ಎಷ್ಟು ಎಂಕ್ಲೊಂಜಿ ಯಾನ್ಲ ಬಂಗ್ಲೊಂಜಿ ಎಷ್ಟು ದಿಕ್ಕು ಬರ್ತಾನೆ ತೀರು ಬರ್ತಾನೆ ಎಂಕ್ಲ ತುಳೆಗೆ ಅಲ್ಲಿ ಬಂತಲ್ಲ ಇವರ ತುಳೆ ತುಳೆ ಅಗ್ಲ ತೂವೊಂದು ಇರಾಗ್ಲು ಪರ್ಚೇಸ್ ಮನ್ಪುಜಿರ್ದಲ್ಲ ತುಳೈತೆ ಪೂತು ನಟ್ಟು ಉಂಟುರಾಗ್ಲೆ ತುಳೆ ತುಳೆ ಫ್ರೆಂಡ್ಸ್ ಇತ್ತು ಎಂಕ್ಲ ಉಳೈ ಪೂರ ತಿರುಗದ ಐತೆ ಪಿದೈ ಪೋಂದಿಲ್ಲ ತುಳೆ ಎಂಕ್ಲ ಪಿದೈ ಬೈ ತುಳೆ ಈತ್ ಫ್ಲೋರ್ ಉಂಡು ಮುಲ್ಪದ 3rd ಫ್ಲೋರ್ ಉಂಟು ತುಳೆ ತುಳತೆ 3rd ಫ್ಲೋರ್ಗೆ ಎತ್ತುಂಡು. ಮೂಳದಿಗ್ಲಿ ನಾನಾ ರೀತಿಯ ಫುಡ್ ಐಟಮ್ ತೆಗೆದು ಪ್ರತಿ ಒಂಜಿ ಎಂದೆಲ್ಲ ಬೋರ್ಡ್ ನಾಡ ತುಳೆಗೆ
ತುಲೆ ತೆಂಕಳ ಫ್ಲೋರ್ ಫುಲ್ ಸುತ್ತಾಕದು ತೀರ್ಥ ಜತ್ತದಿಲ್ಲ ತುಲೆ ತೀರತ್ತ ಫ್ರೆಂಡ್ಸ್ ಈ ಒಂಜಿ ಮಾಲ್ದ ಉಲೈಡ್ ಉಲೈತೆ ಎಂಕಲ ಫುಲ್ ನಿಗ್ಲೆಗೆ ಒಂಜಿ ರೌಂಡ್ ಅಪ್ ಕೋರಿ ತೂಪಾಯೇನ ಎಂಚಿನ ಪುರ ಉಂಡು ವಿಶೇಷ ಪಂಡು ಸೊ ಈ ವಿಡಿಯೋ ನಿಗ್ಲೆ ಇಷ್ಟ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚಿನ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲೇ ಹೊಸ ಕಂಡ ಜೊತೆ ಎಂಕ್ಲ ಬರ್ತದೆ ಬಾಯ್ ಬಾಯ್.